ಇದು ಪನ್ಪುನಂಚಿನ ಪಾತೆರ. ಮೂಲು ಈ ಮಂದಿರದ ಮೆಂಬರ್ ನಕಲು ಈ ಅಜಿಪ ವರ್ಷ ಆನಗ ಒಂಜಿ ಸಂಕಲ್ಪ ಮಲ್ಪೋಡು. ದಾದೆ ಗೊತ್ತುಂಡೆ? ದಾದೆ ಗೊತ್ತುಂಡೆ? ಎಂಕಲು ನನ ಎಂಕಲ್ನ ಇಲ್ಲಡು ನಡಪುನಂಚಿನ ಇಲ್ಲೊಕ್ಕೆಲು, ಮದ್ಮೆ, ಮದುರೆಂಗಿ ಈ ಮೂಜಿ ಲೇಸುಗು ರಾತ್ರೆ ಆಜಿ ಅಟ್ಟಳಿಗೆದ ಪೆಟ್ಟಿಗೆನು ದೀದು ಡೀಜೆ ಮಲ್ಪಾಂದೆ, ತಾನ್ಲ ಜೆಪ್ಪಾಂದೆ, ಬರಿತ ಇಲ್ಲದಕ್ಲ ಜೆಪ್ಪಾಂದಿಲಕ್ಕ, ತನ್ನ ಇಲ್ಲಲ್ಲ ಗದ್ದಾದು ಬರಿತೆಲ್ಲದ ಗೋಡೆಡುಪುನ ಫೋಟೋನ್ಲ ಗದ್ದುನ್ಲಕ ಮಲ್ಪುನ ಡಿಜೆ ಮಲ್ಪಾಂದೆ ಈ ಬಾಲ ವಿಠೋಬ ಬಾಲ ಭಜನಾ ಮಂದಿರದ ತಂಡನ್ಲೆ ತೊಂದು ಎಂಕಲ್ಲ ಇಲ್ಲಡು ರಾತ್ರಿ ಕುಣಿತ ಭಜನೆ ಮಲ್ಪವು, ಸಂಸ್ಕಾರ ಸತ್ಸಂಗ ಮಲ್ಪವು, ಭಟ್ರು ಲೆಪ್ಪಡಾದ ಒಂಜಿ ಸತ್ಸಂಗ ಕೊರ್ಪ. ಇಂದೇನು ನಿಖಲು ಸಂಕಲ್ಪ ಮಲ್ತುಂಡ ಎಲ್ಲೆ ನಿಖಲ ಬರಿಟ್ಟು ಕುಲ್ದಿರತ್ತೆ ಆ ಬಾಲೆ, ಆ ಬಾಲೆ ಎಲ್ಲೆ ಒಂಜಿ ಕುಡ್ಚಲೆ ಆಪುನ ತಪ್ಪುಂಡು. ಏತೋ ಜೋಕುಲು ಸುರೂ ಅಕಲ್ನ ಕಾರ್ಯಕ್ರಮದ ಪರ್ಪುನ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪುನಿ ಇಲ್ಲದ ಡಿಜೆಡ್. ಡಿಜೆಗೆ ವಿರೋಧ ತೌಲ ಆಪುನಂಚಿನ ಸ್ಥಿತಿಗೆ ವಿರೋಧ. ನಲಿಪಾಟ ಪರ್ಪಾಟ ಅಯ್ಯೋ ಓಪನ್ ಬಾರ್ ಪನ್ಪುನೋ ಇನಿ ವಾ ಲಜ್ಜೆ ಇಜ್ಜ ಅಂದೆ ಪೋದು ಬೋತುಂಡು. ಏತೋ ಹಿಂದುಲು ಬಾಕಿದ ಇಟ್ಟಿಂದು ಕಡಿಮೆ ಅಂಡು ಸ್ವಾಮಿ, ಬಾಕಿದ ಇಟ್ಟಿಂದು ಕಡಿಮೆ ಅಂಡು. ಅಕ್ಲೆಗ್ ಏನೋ ಇಂಚಪ್ಪ ಇಂಕಲ ತೊಕ್ಕೋಡು ಚರ್ಚಿದ ಒಂಜಿ ಆರ್ಡ್ರ್ ಮಲ್ತೇರು ಪೇರ ಆಪುಂಡತೆ. ಪೇರ ಆನಗ ಬಾಕಿದ ದಾಲ ಮೈಪೇರ ಬಜ್ಜಿ ತಾರೆದ ಪೇರು ಬೊಕ್ಕ ದಾದ ಕ್ರಮಟ್ಟುಂಡ ಇನ್ನು ಮಾತ್ರ ಮೈಪುಂಡು. ಅಕ್ಲು ಮಾತ್ರ ಇನಿ ಅವಳು ಪಾಲನೆ ಮಲ್ತೊಂದುಲ್ಲ. ನಮ್ಮ ಅಕ್ಲೆಂತೋದಿ ದಾದವು ಹಲ್ದಿ ಆ ಪಾತ್ರದ ನಡುಟು ಕುಲ್ಲಾದು ಮಂಜಲ್ ನೀರು ಮೈಪುನಿ ಆ ಹಲ್ದಿಯಿಂದ ಪೊಸತ್ತು ಮಲ್ಪಾದು ಒಂಜೆ ನಮ್ಮನೆ ದಂಗಿ ಪಾಟ್ರೆ ತಿಕ್ಕೊಂಡುಂದು ಮಂಜಲ್ ಮೀಪಾದು. ಅಣ್ಣರೆ ಜಾಲುಡು ಮಂಜಲ್ ಪೂಜನೆ ಅಪ್ಪ ಅದು ತಿಳಿಪಿ ಬರ್ತಲ್ಲ ಅರೆ ಗೊತ್ತಾಂಡಿ ಅಪ್ಪ ಅಂತ ಅಂಚವರ ಮಂಜಲ್ ಪೂಜುದು ಪೊರ್ಲು ತೂದು ನಾಲೈದು ಫೋಟೋ ದೆಪ್ಪಾದು ಮೆಹಂದಿ ಪನ್ಪುನ ನಾಟಕ ಮಲ್ತದು ಬೊಕ್ಕ ಮಾತೆರ್ಲ ಪೋದು ಮೆಹಂದಿ ಬಾಡ್ದು. ಇದು ಪೂರ ನಮ್ಮ ಮಲ್ತೊಂದುಲ್ಲ ಯಾನ ಈಗ ವಿರೋಧ ಅತ್ತು. ಆಂಡ ಹೊರ ಎಚ್ಚರ ಮಲ್ಪುಗ ಬಾಕಿದಕ್ಲು ಸುಧಾರ ಒಂದು ಪುನಗ ನಮ್ಮದ ಈ ನಮೂನೆ ಒಂದುಲ್ಲ ದಾಯ ಪರ್ಪಾಟಿಗೆದ ಸಾಧಕ ಬರೋಂದುಲ್ಲ, ನಮ್ಮ ಜೋಕುಲ್ ದಾಯ ಅಗ್ಗದ ಮೋಜಿನ ಮಜಾವಳಿಗೆ ತಿಕ್ಕೊಂದುಲ್ಲ, ಮಾಲು ಪನ್ಪುನವೇ ಪರಮ ಸತ್ಯ ಅಂದ್, ಭಜನ ಮಂದಿರ ಬೋರಿಂಗ್ ಎಣ್ಣೊಂದುಲ್ಲ. ಈ ಬದಲಾವಣೆ ಆತಿಜಿನ ಯಾನ್ ಎಕಾಡು ಪಂಡಿನಂಚಿನ ಇಲ್ಲದ ಸ್ಥಿತಿ ಬರು. ಊರು ಉದ್ಧಾರ ಆವಡ ಐಟ್ ನಮ್ಮ ಜೋಕುಲ್ನ ಪಾಲು ಬೋಡು, ನಮ್ಮಕ್ಕಲ್ನ ಪಾಲು ಬೋಡು. ಭಾರಿ ಉಮೇದುಡು ಈ ಗೌರವನ ಸ್ವೀಕಾರ ಮಂತೇರಿ ಹಿರಿಯಕಲು ಅವು ಬಾಕಿದ ಜವನೆರಿಗೆ ಪ್ರೇರಣೆ. ಎಲ್ಪತ್ತೈನೆಟ್ಟು ನನ್ನ ಗೌರವ ಸ್ವೀಕಾರ ಮಲ್ಪೆರುಲ್ಲೇರು ಇತ್ತೆದ ಜವನೇರು ನೂದೆತ ಪೊರ್ತುಡು ಗೌರವ ಸ್ವೀಕಾರ ಮಲ್ಪೆರಲ್ಲ ಜನ ಬೋಡತೆ ನಮಕ್ ಬೋಡತೆ ಅಣ್ಣರೆ. ನೂದನೇ ವರ್ಷಡ್ ಇಂಚನೆ ಸ್ವಾಮಿಲು ಉಪ್ಪೇರಪ್ಪಗ ಮೂಲು ನೂದನೇ ವರ್ಷ ಅನ್ನಗ ಆ ಸ್ವಾಮಿಲು ಬತ್ತದು ಗೌರವ ಮಲ್ಪೊಡಿತ್ತಂದ ಮೂಲು ಜನ ಬೋಡತ್ತೆ. ಆ ಜನಕ್ಲೆನ್ ಇತ್ತೇನೆ ನಮ್ಮ ಉಂಡು ಮಲ್ಪುಗ ಮಂದಿರಡ್ ನಿಕ್ಲೆಗೆ ಎನ್ನ ಪಾತ್ರದ ಉಳತಿರ್ಲ ಅರ್ಥ ಅಣ್ಣದ ಎನ್ನುವೆ. ಪಲ್ಲಿಪ್ಪಾಡಿ ಉದ್ಧಾರ ಆವಡುಗೆ ಮೂಲುಪ್ಪುನಂಚಿನ ಏತೋ ಇಲ್ಲಡು ಉಪ್ಪುನಂಚಿನ ಜೋಕ್ಲೆಗ್ ಬರವುದಾಂತಿನಕ್ಲೆಗ್ ಕಲ್ಪೆರ ಸಾಧ್ಯ ಜಂದಿನಕ್ಲೆಗ್ ಒಂಜಾತ್ ಕಲ್ಪಾಟಿಗೆದ ಬರವು ಸರವುದ ಪಣವು ಕೊರಿಯರಿಗೆ ಶಾಲೆಗೆ ಪೋಪುನ ಅವಕಾಶ ಮಲ್ತು ಕೊರಿಯರಿಗೆ ಮದ್ಮೆ ಇಜ್ಜಾಂದಿನಕ್ಲೆಗ್ ಮದ್ಮೆದ ಪೊದು ವ್ಯವಸ್ಥೆ ಮಲ್ತು ಕೊರಿಯರಿಗೆ ಇಲ್ಲದ ಅಂತಿನಕ್ಲೆಗ್ ಇಲ್ಲು ಮಲ್ತು ಕೊರಿಯರಿಗೆ ಒಂಜಾತ್ ಕಡೆಟ್ಟು ಇಡೀ ಪಂತಿ ಬಜಿರು ಇತ್ತಿನ ಜಾಗಡು ಶ್ರಮದಾನ ಅದು ಪೊರ್ಲು ಬೊಳಿಕೆದ ಒಂಜಿ ಮೈದಾನ ಅಂಡಿಗೆ ಊರುಡು ಸಾದಿ ಇಜ್ಜಾಂದಿನವಳು ಸಾದಿ ಪೊರ್ಲು ಬೊಳಿಕೆಡ ಅಂಡಿಗೆ ಊರ್ದ.